ಮದಿಮೆಗೆ ಪಿದಾಡಿಯ ಎಂಚುಂಡು ಸಾರಿಯನ್ನು ಸೀರೆ ಎಂಚುಂಡು ಅಂತ ಕಮೆಂಟ್ ತೆರಿಪಲೆ ಗೈಸ್ ಸಾರಿ ಯಾನೆ ತುತ್ತೀನಿ ಮೆಗ್ದಿನಾಗ್ಲು ಬೈದು ಜೇರು ಮೆಗ್ದಿನಾಗ್ಲು ಇಲ್ಲಡು ಕೋಲ ಮೆಗ್ದಿನ ಇಲ್ಲಡು ಅಂಚ 3 ಜನ ಮೆಗ್ದಿನಾಗ್ಲು ಇಜ್ಜರು ಯಾನು ಅಮ್ಮ ಬಾಲೆ ಈಚೆ ರೆಡಿ ಆಯ್ತಲಿ ಅಂಚಂಡು ಸಾರಿ ಸಿಂಪಲ್ ಅದ್ರ ವಕ್ಕೆಲ್ಲ ಪೊಲ್ಲದೆ ಸಿಂಪಲ್ ಸಾರಿ ಪಂಡ ನಮಕ್ ರಪರಪ ತುತ್ತಾರೆ ಅವಡತ್ತಿಗೆ ಸಂಚ ಸಿಂಪಲ್ ಅದೇ ಪಾರ್ಲರ್ ಪೋಂಡ ಪಿನ್ನು ಬಣ್ಣಕ್ಲ ಜಾಸ್ತಿ ಅಮೌಂಟ್ ತಂದ್ರೆ ನಮಕ್ ಸ್ಮೂತ್ ಇತ್ತು ಇಲ್ಲಡೆ ಉತ್ತಲಿ ಪಿನ್ನು ಪುರ ಪಾಡ್ತಲಿ ಇತ್ತು ರೆಡಿ ಆಯ್ತು ಗೈಸ್ ಅಮ್ಮ ಪಿದಾಡು ಒಂದಿಲ್ಲಿರು ದಿಂಚಂಡು ಸಾರಿ వీడియో క్లియర్లీ జరగేస్తుంది యాని వీడియో కూడా ಅಮ್ಮ ರೆಡಿ ಆತಿರು ಮೂಲು ಸೀರೆ ಉತ್ತುದು ಪೂರ ಸ್ಟೈಲ್ ಆದ ರೆಡಿ ಆತಿರು ಪೂದು ಜಪಲಮ್ಮ ಲೇ ಪೂದಿತೀರಮ್ಮ ಪೂದ್ ಅಂಚಲಿ ಫಿರಿರ್ಗ್ಲಮ್ಮ ಇಂಚ ಫಿರಿರ್ಗ್ಲೆ ಶೋಕಾತನ ಪೂದಿತ್ತ ಸೀರೆ ತಂಬ್ರ ಶೋಕಾತನ ಅಮ್ಮನ ಸೀರೆ ಇಂಚಂಡು ದೊಡ್ಡವನ ಹಾಕರಂಜ ಹಾಕನು ಸೀರೆ ಅಮ್ಮ ಏಸ ಹಾಯ್ ಮಲ್ಪ್ಲೆ ಪಾಂತೀರು ಬಸ್ಸು ಕತ್ತು ಗಾಡಿ ತೊಂದು ಇನ್ನು ಅಲ್ಲ ಒತ್ತುಗುಳು ಬಟ್ಟರ ಮನಿಗಿಲ್ಲ
ವನಸ್ಸಡೆ ವಾಲ್ಗೆ ಬರ್ತೈತೆ ಏರ್ನ ವೈದ್ಯರು ಪೂರ ಸಟ್ಟಿಂಗ್ ಮಲ್ತ ಮುಂದೇರು ವನಸ್ದ ಮಕ್ಕಳು ಜನ ಮೂಲುಲ್ಲೇರು ಮೂಲ ಮೂಲುಲ್ಲೇರು ಲೇಟ್ ಮಲ್ಕೊಂಡು ವನಸ್ದ ವಾಲ್ ಬಕ್ಕರಸ್ ಜನ ಬರುತ್ತೆ ಅಂಚ ವನಸ್ದ ವಾಲ್ಗೆ ಬತ್ತ ವನಸ್ ಮಲ್ತ ಕವರ್ ಕೊರ್ಪು ನಂದು ಎರಡು ಜನ 2 ಜನ ತೋಜಿದ್ದೀರಿ ಅಮ್ಮ ಲಕ್ಕದು ಹೋಗಿ